ಸೋನ್ಮಿಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಖ್ಯಾಂಶಗಳು. ಪುರಾಲ್ದ ಚೆಂಡು ಉಚ್ಚೇಗು ದಿನ ನಿಘಂಟು ಏಪ್ರಿಲ್ 7 ಕೊಡಿ ಚೆಂಡು 1 ತಿಂಗಳದ ಮಹಾ ಉಚ್ಚೇಗು ಸಂಪ್ರದಾಯದ ಪ್ರಕಾರ ದಿನ ಘೋಷಣೆ. ಸರ್ಕಾರದ ವಸ್ತ್ರ ಸಂಹಿತೆಯನ್ನು ಪ್ರಶ್ನೆ ಮಲ್ಪಲಿಕ್ಕೆ ಹಿಜಾಬ್ ಓದಂಟಿಗೆ ಹೈಕೋರ್ಟ್ದ ತೀರ್ಪು, ಶಾಲಾ ಕಾಲೇಜಿಗೆ ರಜೆ. ದೇಶ ಕಾಪುನ ಕೆಲಸ ಸರ್ಕಾರದ ಮಾತ್ರ, ದೇಶದ ರಕ್ಷಣೆ ಪ್ರತಿಯೊರೆನಲ ಪುಗೆಳ್ಳುಂಡು ಮಂಜುನಾಥ ಭಂಡಾರಿ. ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಲೆಡು ಆಶ್ಲೇಷ ನಕ್ಷತ್ರದ ವಿಶೇಷ ಸೇವೆ, ದೇವಲೆಡು ಭಕ್ತಿರ್ನ ದಂಡು. ಓದಂಟಿಗೆ ಕಾರಣ ಆದಿತ್ಯನ ಹಿಜಾಬ್ ವಿವಾದಗೂ ತಡೆ ಬೂರ್ದುಂಡು. ಹಿಜಾಬ್ ಪಾಡ್ನವು ಮುಸ್ಲಿಂ ಪುಂಜೋಲಿನ ಅತ್ಯಗತ್ಯ ಭಾಗ ಆತ್ ಸರ್ಕಾರದ ವಸ್ತ್ರ ಸಂಹಿತೆಯನ್ನು ಪ್ರಶ್ನೆ ಮಲ್ಪಲೆಕ್ಕ ಇಜ್ಜಿಂದು ಹೈಕೋರ್ಟ್ 3 ಸದಸ್ಯ ಪೀಠ ಮಹತ್ವದ ತೀರ್ಪು ಕೊಡ್ತುಂಡು. ರಾಜ್ಯ ಇಡ್ಕ ಓದಂಟಿಗೆ ಕಾರಣ ಆಯ್ನ ಹಿಜಾಬ್ ಓದಂಟಿಗೆ ಒಂಜಿ ತಡೆ ಬೂರ್ದುಂಡು. ಸುಮಾರು ಸಮಯದ ಬೊಕ್ಕ ಒರೋರ್ದೊರಣಿ ಹಿಜಾಬ್ ಓದಂಟು ಒಂಜಿ ಕಾಲೇಜಿಡ್ ಶುರುವಾದ ಮಾತ ಕಡೆಟ್ಲ ಕೊರೋನಾದ ಲೆಕ್ಕ ಪಗರ್ದಿತ್ತಂಡು. ಓದಂಟು ಜೋರಾದ ಕೋರ್ಟ್ ಮುಟ್ಟೈತಿದ್ದಿತ್ತಂಡು. ಕರ್ನಾಟಕ ಹೈಕೋರ್ಟ್ ಮಹತ್ವದ ತೀರ್ಪು ಕೊಡ್ತುಂಡು. ಹಿಜಾಬ್ ಇಸ್ಲಾಂ ಧರ್ಮದ ಅತ್ಯಗತ್ಯ ಭಾಗತ್ ಸಮದುಸ್ತು ನಿಘಂಟು ಮಲ್ಪನವು ಸೂಕ್ತವಾಯಿನವು ಸರ್ಕಾರದ ಆದೇಶ ಕಾನೂನುಬದ್ಧವಾದುಂಡು ಮುಖ್ಯ ನ್ಯಾಯಮೂರ್ತಿ CJ ಋತುರಾಜ್ ಅವಸ್ತಿ ಆದೇಶ ಪಿದಾಡ್ಪಾದಿರು. ಹಿಜಾಬ್ ಪಾಡನವು ಮುಸ್ಲಿಂ ಪುಂಜೋಲಿನ ಅತ್ಯಗತ್ಯ ಭಾಗತ್ ಸರ್ಕಾರದ ವಸ್ತ್ರ ಸಂಹಿತೆಯನ್ನು ಪ್ರಶ್ನೆ ಮಲ್ಪನಂಚ ಇಜ್ಜಿಂದು ಹೈಕೋರ್ಟ್ 3 ಸದಸ್ಯ ಪೀಠ ಮಹತ್ವದ ತೀರ್ಪು ಕೊಡ್ತುಂಡು. ಅಂಗರದಾನಿ ಹಿಜಾಬ್ದ ತೀರ್ಪು ಬರೆಯರಿತದು ಐಕ ದುಂಬತ್ತ ಜಾಗೃತೆಗಾದ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮಾತಾ ಶಾಲಾ ಜೋಕ್ಲೆಗ್ ದಕ್ಷಿಣ ಕನ್ನಡದ ಜಿಲ್ಲಾಧಿಕಾರಿ ಡಾ ರಾಜೇಂದ್ರ KV ರಜೆ ಘೋಷಣೆ ಮಲ್ತಿದ್ದೇರು. ಕರಾವಳಿ ಜಿಲ್ಲೆಡು ಶುರುವಾದ ರಾಜ್ಯಡ್ಕ ಪಗರ್ನ ಹಿಜಾಬ್ ಓದಂಟಿಗೆ ಸಂಬಂಧಪಟ್ಟದು ಹೈಕೋರ್ಟ್ದ ತೀರ್ಪು ಅಂಗರದಾನಿ ಬರೆಯರ ಉಂಡು. ಈ ಹಿನ್ನೆಲೆಡು ಒವ್ವೆ ರೀತಿಯ ಬೋರ್ಚಾಂದಿ ಘಟನೆಯನ್ನು ನಡಪೆರ ಬಲ್ಲಿಂದು ದಕ್ಷಿಣ ಕನ್ನಡದ ಜಿಲ್ಲಾಧಿಕಾರಿ ಡಾ ರಾಜೇಂದ್ರ KV ಶಾಲಾ ಕಾಲೇಜಿಗೆ ರಜೆ ಘೋಷಣೆ ಮಲ್ತದಿರು. ಅಂಚನೆ ಜಿಲ್ಲೆಡೊರ್ಮೆ ನಿಷೇಧಾಜ್ಞೆ ಜಾರಿ ಮಲ್ತೇರು. ಕುಡ್ಲದ ಹಿಜಾಬ್ ಓದಂಟಿಗೆ ಸಂಬಂಧಪಟ್ಟನ ರಥಬೀದಿ ಡಿಪ್ನ ಡಾ P ದಯಾನಂದ ಪೈ P ಸತೀಶ್ ಪೈ ಸರಕಾರಿ ಪ್ರಥಮ ದರ್ಜೆ ಕಾಲೇಜಿಡು ಓದಂಟು ಲಕ್ಕದಿತ್ತದು ಪರೀಕ್ಷೆ ಬರೆಯರ ಕುಳುದಿತ್ತಿನ ವಿದ್ಯಾರ್ಥಿನಿಯರನ್ನು ಹಿಂದೂ ಸಂಘಟನೆದ ವಿದ್ಯಾರ್ಥಿಲು ಬಲವಂತವಾದ ಲಕ್ಕಾದಿತ್ತೇರು ಪಂಪಿನ ಗಲಾಟೆ ಆದಿತ್ತಂಡು. ಅವಿರ್ದು ಬೊಕ್ಕ ದೂರು ಪ್ರತಿದೂರು ದಾಖಲಾದಿತ್ತಂಡು. ಇನಿ ಶಾಲಾ ಕಾಲೇಜಿದ ಪರಿಸರಡು ಜಿಲ್ಲಾಧಿಕಾರಿ 144 ಸೆಕ್ಷನ್ ಜಾರಿ ಮಲ್ತದು ಬಂದೋಬಸ್ತ್ ಮಲ್ತಿತ್ತೇರು. ರಜೆ ಘೋಷಣೆ ಮಲ್ತು ನಡೆದಾದ ಮಾತಾ ಶಾಲಾ ಕಾಲೇಜಿಲೆಗ್ ಬೀಗ ಪಾಡ್ದಿತ್ತಂಡು. ರಾಷ್ಟ್ರೀಯ ಹೆದ್ದಾರಿ 159 ಪಾಣೀರ್ ಕಾರ್ಕಾಳದ ಮಾರ್ಗ ಬುಳಿಚಿಲ್ಡು ಜಾಗಿ ಕಳೆವನ್ನ ಜಾಗದ ಯಜಮಾನರಿಗೆ ಅನ್ಯಾಯ ಆತಂಡು. ಕೃಷಿ ಭೂಮಿಗೆ ಮಾರ್ಕೆಟ್ ಬಿಲತ ಎಣ್ಮೆರ್ದು ಪದ್ರಾಡಪಟ್ಟು ಕಡಿಮೆ ಬೆಲೆ ಕೊಡ್ತೀರು. ರಾಷ್ಟ್ರೀಯ ಹೆದ್ದಾರಿ ಇಲಾಖೆ ಭೂಮಾಲೀಕರಿಗೆ ಮಲ್ಪನ ವಂಚನೆಗೆ ಅಕ್ಲಿನ ಹಗರಣೆಯನ್ನು ತನಿಖೆ ಮಲ್ಪೆರೆ CBIಗೆ ಒಪ್ಪಿಯ ಒಡಂದು ಮಾಲೀಕರನ ಹೋರಾಟ ಸಮಿತಿದ ಮುಖಂಡರು ಬ್ರಿಜೇಶ್ ಶೆಟ್ಟಿ ಸುದ್ದಿಕೂಟುಡು ಪಂತೀರು. ಭೂಮಾಲೀಕರನ ಹೋರಾಟ ಸಮಿತಿದ ಮುಖಂಡಿ ಬ್ರಿಜೇಶ್ ಶೆಟ್ಟಿ ಕುಡ್ಲದ ಪತ್ರಿಕಾ ಭವನಡು ಸುದ್ದಿಕೂಟುಡು ಪಾತಿರ್ದು. ರಾಷ್ಟ್ರೀಯ ಹೆದ್ದಾರಿ 159 ಪಾಣೀರ್ದ ಕಾರ್ಕಾಳದ ಹೆದ್ದಾರಿ ವಿಸ್ತರಣೆ ಬೊಕ್ಕ ಅಭಿವೃದ್ಧಿನ ಎಂಗ್ಲು ಎದುಕೋನ್ವ ಅಂಡ ಭೂಸ್ವಾಧೀನದ ಪುದರ್ಡು ಭೂಮಿ ಕಳೆಯೊನ್ನಕ್ಲಿನ 7 ವರ್ಷದಿಂಚ ಕೆಪ್ಪುಗುಪ್ಪು ಮಲ್ತದು ಮಾನಸಿಕ ಸ್ಥಿತಿ ಕಳೆಯೊನ್ನಂಚ ಮಲ್ತದಿರು. ಈ ಯೋಜನೆಡು ಭಾರಿ ವಂಚನೆ ಆವೊಂದುಂಡು. ವಿಶೇಷ ಭೂಸ್ವಾಧೀನ ಅಧಿಕಾರಿಲು ಮೂಜಿಗ್ರಾಮದ ಅವಾರ್ಡ್ ಮಾರ್ಗಸೂಚಿದಂಚನೆ ತಯಾರು ಮಲ್ತದು ಹೆದ್ದಾರಿ ಇಲಾಖೆದ ಪ್ರಾದೇಶಿಕ ಕಚೇರಿದ ಒಪ್ಪಿಗೆಗೆ ಕಡಪುಡ್ನಾಗ ಅಲ್ಪದಾಧಿಕಾರಿಲು ಒಪ್ಪಿಗೆ ಕೊರಂದೆ ಕೃಷಿ ಭೂಮಾಲೀಕರಿಗೆ ವಂಚನೆ ಮಲ್ಪೆರೆ ಅವಾರ್ಡ್ನು ಪಿರ ಕಡಪುಡಾದು ಅಕ್ಲಿನದ ಸೂಚನೆದಂಚ ಮಾರ್ಗಸೂಚನೆ ಅದಲ್ ಬದಲ್ ಮಲ್ತದು ಯೋಜನೆಲೇನು ಬದಲ್ ಮಲ್ತದಿರು. ಕೃಷಿ ಭೂಮಿಗೆ ಮಾರುಕಟ್ಟೆ ಬಿಲೆಡ್ದು ಎಣ್ಮಿಡ್ದು ಪದ್ರಾಡಪಟ್ಟು ಕಡಿಮೆ ಬೆಲೆ ಕೊಡ್ತೀರು. ಅಧಿಕಾರಿನ ಗುಮನ ಕಂತನಲ ಪ್ರಯೋಜನ ಆತಿಜಿ ಎಂಕ್ಲನ ವಿನಂತಿಗೆ ಕೆಬಿ ಕೊಡ್ತುಜಿರು. ಜಿಲ್ಲಾಧಿಕಾರಿಲೆಗ್ಲ ಮನವಿ ಮಲ್ತುಂಡು. ಹೆದ್ದಾರಿ ಸಚಿವರು ನಿತಿನ್ ಗಡ್ಕರಿ ಕುಡ್ಲಗ್ ಬತ್ತಿನ ಸಂದರ್ಭೋಡ್ಲ ಮನವಿ ಮಲ್ತುಂಡ ಆಂಡ ಆಪೊರ್ತುಡ್ಲ ಸರಿಯಾಯಿನ ಸ್ಪಂದನೆ ತಿಕ್ಕದಿಜ್ಜಿ. ರಾಷ್ಟ್ರೀಯ ಹೆದ್ದಾರಿ ಇಲಾಖೆ ಭೂಮಾಲೀಕರಿಗೆ ಮಲ್ಪುನ ವಂಚನೆ ಅನ್ಯಾಯನು ಇಲಾಖೆ ನಡಪುನ ಹಗರಣೆಲಿನ ರಾಷ್ಟ್ರೀಯ ಹೆದ್ದಾರಿ ಇಲಾಖೆ ಭೂಮಾಲೀಕರಿಗೆ ಮಲ್ಪುನ ಅನ್ಯಾಯನು ವಂಚನೆನು ಇಲಾಖೆ ನಡಪುನ ಹಗರಣೆಲಿನ CBI ತನಿಖೆ ಮಲ್ಪೊಡೊಂದು ಒತ್ತಾಯ ಮಲ್ದೇರು. ನಮ್ಮ ಕೇಂದ್ರ ಸರ್ಕಾರದ ಕಾನೂನು ರೈಟ್ ಟು ಫೇರ್ ಕಾಂಪನ್ಸೇಷನ್ ಅಂಡ್ ಟ್ರಾನ್ಸ್ಪರೆನ್ಸಿ ಇನ್ ಲ್ಯಾಂಡ್ ಎಕ್ವಿಸಿಷನ್ ರಿಹ್ಯಾಬಿಲಿಟೇಷನ್ ಅಂಡ್ ರೀಸೆಟಲ್ಮೆಂಟ್ ಆಕ್ಟ್ ಪ್ರಕಾರ ಅವರು ಅವಾರ್ಡ್ ಅನ್ನು ಮಾಡಿದ್ರು. ಅದನ್ನು 2019 ರಲ್ಲಿ
ರೀಜನಲ್ ಆಫೀಸ್ ಕಡೆಯಿಂದ ಅದನ್ನು ವಾಪಸ್ ಕಳಿಸಿದರು. ನೀವು ಆ ಆ್ಯಕ್ಟನ್ನು ಸ್ವಲ್ಪ ಬದಲಾವಣೆ ಮಾಡಿ, ಅಂದರೆ ಅದರಲ್ಲಿರುವಂಥದ್ದನ್ನು ತಿರುಚಬೇಕು, ಅದನ್ನು ಸ್ವಲ್ಪ ವಿರೂಪಗೊಳಿಸಿ ಮತ್ತೆ ಅದನ್ನು ಕಳಿಸಬೇಕಂತ ಅವರಿಗೆ ವಾಪಸ್ ಕಳಿಸಿದರು ನಮ್ಮ ಸ್ಪೆಷಲ್ ಲ್ಯಾಂಡ್ ಅಕ್ವಿಸಿಷನ್ ಆಫೀಸರ್ ಆಫೀಸಿಗೆ. ಇದರ ಪರಿಣಾಮವಾಗಿ ಕೃಷಿ ಭೂಮಿಗೆ ಮಾರುಕಟ್ಟೆ ದರಕ್ಕಿಂತ ಸುಮಾರು 10 ಪಟ್ಟು ಮೌಲ್ಯ ಕಡಿಮೆ ಆಯಿತು. ಉದಾಹರಣೆಗೆ ನಮ್ಮ ಮಿಜಾರ್ನಲ್ಲಿ ಇರುವಂಥ ಕೃಷಿಯೇತರ ಭೂಮಿಗೆ 2,68,000 ಕೊಡ್ತಾ ಇದ್ದಾರೆ. ಮಾರುಕಟ್ಟೆ ಮೌಲ್ಯಕ್ಕಿಂತ 10 ಪಟ್ಟು, ಅಂದರೆ ನಮಗೆ ಕೇವಲ ಕೃಷಿ ಭೂಮಿಗೆ ಕೇವಲ 26,500 ಕೊಡ್ತಾ ಇದ್ದಾರೆ. ಇಷ್ಟು ವ್ಯತ್ಯಾಸ ಬರಲಿಕ್ಕೆ ಪ್ರಾರಂಭ ಆಯಿತು. ಇದರ ಬಗ್ಗೆ ನಾವು ಹಲವಾರು ಬಾರಿ ಅವರ ಹತ್ರ ಕೇಳಿದ್ದೇವೆ. ಅದಕ್ಕೆ ಅವರು ಯಾವುದಕ್ಕೂ ಅವರು ಕೇಳಲಿಲ್ಲ. ನಾವು ಇದೇ ರೀತಿ ಮಾಡೋದಂತ ಹೇಳಿದರು, ಇದೇ ರೀತಿ ಅವಾರ್ಡ್ ಮಾಡೋದಂತ ಹೇಳಿದರು. ನಂತರ ನಾವು ಅದನ್ನು ಜಿಲ್ಲಾಧಿಕಾರಿಗೆ ಅವರ ಗಮನಕ್ಕೆ ತಂದ್ವಿ. ಅವರು ಒಂದು ಪತ್ರವನ್ನು ಬರೆದರು ರೀಜನಲ್ ಆಫೀಸರ್ ಅವರಿಗೆ. ನೋಡಿ, ಈ ಥರ ನೀವು ಮಾಡಿದರೆ ಇದು ಆ್ಯಕ್ಟ್ ಪ್ರಕಾರ ಇದು ನೀವು ಮಾಡ್ತಾ ಇರೋದು ಸರಿಯಲ್ಲ. ಈ ಥರ ಮಾಡಿದರೆ ನಿಮಗೆ ಕೃಷಿಕರಿಗೆ ಅನ್ಯಾಯ ಆಗ್ತದೆ. ಇದರಿಂದ ಕೃಷಿಕರಿಗೆ ಸುಮಾರು 10 ಪಟ್ಟು ಕಡಿಮೆ ಕನಿಷ್ಠ ಮೌಲ್ಯ ಸಿಗ್ತದೆ. ಹಾಗಾಗಿ ಇದನ್ನು ಈ ರೀತಿ ಮಾಡಬಾರ್ದಂತ ಅವರು ಲೆಟರ್ ಕೊಟ್ಟರು. ಅದನ್ನು ಕೂಡ ಅವರು ಲೆಕ್ಕಕ್ಕೆ ತಗೊಳ್ಳಿಲ್ಲ ರೀಜನಲ್ ಆಫೀಸರ್ ಅವರು. ನಂತರ ನಾವು ಅದನ್ನು ನಮ್ಮ ಜನಪ್ರತಿನಿಧಿಗಳ ಬಳಿಗೆ ಅವ್ರ ಹತ್ರ ಹೋಗಿ ಹೇಳಿದ್ವಿ. ಜನಪ್ರತಿನಿಧಿಗಳು ಕೂಡ ಯಾರು ಇದರ ಬಗ್ಗೆ ಯೋಚನೆ ಮಾಡಲಿಲ್ಲ, ನಮಗೆ ಅದನ್ನೆಲ್ಲ ನಿರ್ಲಕ್ಷಿಸಿಬಿಟ್ರು. ವಿಶೇಷ ಸಂಪ್ರದಾಯಡು ಜಾತ್ರೆದ ದಿನ ನಿಘಂಟು ಮಲ್ಪನ ಪೊಳಲಿ ಜಾತ್ರೆಗೆ ದಿನದೀಪನ ಕ್ರಮ ನಡತ್ತದೆ. ಪೊಳಲಿ ಚೆಂಡಂದೆ ಪುಗಾರ್ತೆ ಪಡೆತಿನ ರಾಜರಾಜೇಶ್ವರಿ ಅಮ್ಮನ ಉಚ್ಚಯ 1 ತಿಂಗಳು ನಡಪುಂಡು. ಏಪ್ರಿಲ್ 7ಕ್ಕೆ ಕೊಡಿಚೆಂಡು, 11ಕ್ಕೆ ಕಡೆಚೆಂಡು, 16ಕ್ಕೆ ಮಹಾರಥೋತ್ಸವ ನಡತಿ ಬೊಕ್ಕ ಕ್ಷೇತ್ರದ ದೈವಲೆಗೆ ನೇಮ ನಡಪೆರುಂಡು. ಸಾರ ಸೀಮೆದ ಯಜಮಾಂತಿ ಶ್ರೀ ಕ್ಷೇತ್ರ ಪೊಳಲಿ ರಾಜರಾಜೇಶ್ವರಿ ಅಮ್ಮನ 1 ತಿಂಗುಲ್ದ ಜಾತ್ರಾ ಮಹಾ ಉಚ್ಚೇದ ಧ್ವಜಾರೋಹಣ ಸೋಮವಾರದಾನಿ ಪೊಳಲಿ ರಾಜರಾಜೇಶ್ವರಿ ದೇವಲ್ಯು ನಡತದೆ. ಪೊಳಲಿ 30 ದಿನ ಜಾತ್ರೆ ನಡಪೆರುಂಡು. ಇನಿಕಾಂಡೆ ಕಂಚಿಲ್ದ ಬಲಿ ಉಚ್ಚೆ ನಡತದೆ. ಕಂಚಿಲ್ದ ಬಲಿ ಉಚ್ಚೆ ನಡತಿ ಬೊಕ್ಕ ಭಕ್ತಾಭಿಮಾನಿಲು ಕಿಬಿ ಕೊಂಡೆ ಮಲ್ತದ ಕಾತೊಂದಿಪ್ಪುಯಿರು. ಗೋಪುರದ ಬಾಕಿಲ್ಡು ಕುದಿಲೆಪ್ಪುನ ಮೂಲಕ ಪೊಳಲಿ ಜಾತ್ರೆಗೆ ದಿನದ ಮುಹೂರ್ತ ಕೊರ್ಪುನ ಕ್ರಮ ಉಂಡು. ಏಪ್ರಿಲ್ 7ಕ್ಕೆ ಗುರುವಾರ ಕೊಡಿಚೆಂಡು, 11ಕ್ಕೆ ಕಡೆಚೆಂಡು, ಏಪ್ರಿಲ್ 16 ತಾನಿ ಮಹಾರಥೋತ್ಸವ, ಏಪ್ರಿಲ್ 13ಕ್ಕೆ ಆರಾಢ ಉಳ್ಳಾಕಲು ಮಗ್ರಂತಾಯ ನೇಮ ನಡಪೆರ ಉಂಡು. ಏಪ್ರಿಲ್ 14 ತಾನಿ ಕ್ಷೇತ್ರದ ಪ್ರಧಾನ ದೈವ ಶ್ರೀ ಕೊಡಮಣಿತಾಯ ನೇಮ ನಡಪೆರ ಉಂಡು. ಪೊಳಲಿ ಚೆಂಡಂದೆ ಪುಗಾರ್ತೆ ಪಡಿತಿನ ಪೊಳಲಿ ಜಾತ್ರೆಗೆ ಸಾರ ಭಕ್ತಾಭಿಮಾನಿಲು ಪಾಲ್ಪಡಪೇರು. ಪೊಳಲಿ ಕ್ಷೇತ್ರಡು ನಾನು 1 ತಿಂಗಳು ಜಾತ್ರೆದ ಗೌಜಿಯೇ ಗೌಜಿ. ಪುಣ್ಯ ಪುಗಾರ್ಥದ ದೇವಲ್ಯ ನಾಗಾರಾಧನೆದ ಪುಣ್ಯ ಕ್ಷೇತ್ರಡು ಆಶ್ಲೇಷ ನಕ್ಷತ್ರದ ವಿಶೇಷ ಪುಣ್ಯ ದಿನ ತಾನಿ ದೇವಲ್ಯುಡಿಡ್ಕ ಭಕ್ತಾಭಿಮಾನಿಗಳು ದಿಂಜಿದಿತ್ತೇರು. ಸಾಲು ಸಾಲಡು ಉಂತುದು ದೇವೇರ್ನ ದರ್ಶನ ಪಡೆತಿರು ಭಕ್ತರು. ಈ ದಿನ ತಾನಿ ಸೇವೆ ಮಲ್ತಿಂದ ಇಷ್ಟಾರ್ಥಲು ಕೈಗೂಡು ಪನ್ಪಿನ ನಂಬೊಳಿಗೆ ಉಂಡು. ಅಂಚದೆ ಪುಲ್ಯಕಾಂಡೆ 3 ಗಂಟೆಡ್ದು ಸೇವಾ ಟಿಕೆಟ್ಗೆ ಭಕ್ತರು ಸಾಲ ಉಂತುದಿತ್ತೇರು. ಆಶ್ಲೇಷ ನಕ್ಷತ್ರದ ದಿನ ತಾನಿ ಆಶ್ಲೇಷ ಬಲಿ ಸೇವೆ ಮಲ್ತಿಂದ ಇಷ್ಟಾರ್ಥಲು ಕೈಗೂಡು ಪನ್ಪಿನ ನಂಬೊಳಿಗೆ ಉಂಡು. ಆಶ್ಲೇಷ ನಕ್ಷತ್ರದಾನಿ ನಾಗಾರಾಧನೆದ ಪುಣ್ಯಕ್ಷೇತ್ರ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಲ್ಯಡು ಆಶ್ಲೇಷ ಬಲಿ ಸೇವೆ ಮಲಿಪೆರೆ ಸಾರ ಭಕ್ತರು ರಾಜ್ಯದ ಬೇತೆ ಬೇತೆ ಮೂಲೆರ್ದು ಬತ್ತಿತ್ತೀರು. ಸೇವಾ ಟಿಕೆಟ್ಗೆ ತೊನೆರೆ ಪುಲ್ಯಕಾಂಡೆ 3 ಗಂಟೆರ್ದೆ ಭಕ್ತರು ಸಾಲ ಉಂತುದಿತ್ತೇರು. ಆಶ್ಲೇಷ ನಕ್ಷತ್ರದಾನಿ ಆಶ್ಲೇಷ ಬಲಿ ಸೇವೆ ಕೊರ್ಪೆಂದು ಪರಕ್ಕೆ ಪನ್ಪನ ಸಂಪ್ರದಾಯಲ ಉಪ್ಪುಂಡು. ಸೋಮವಾರ ಬೈಯರ್ದೆ ಕ್ಷೇತ್ರಗೂ ಭಕ್ತಾಭಿಮಾನಿಗಳು ಬರೋದಿತ್ತೀರು. ಕೊರೋನಾ ಲಾಕ್ಡೌನ್ ಮಾರ್ಗಸೂಚಿದ ನಿಯಮದ ಪ್ರಕಾರ ಕ್ಷೇತ್ರಡು ಪ್ರಮುಖ ಸೇವೆಲೈನ ಆಶ್ಲೇಷ ಬೊಕ್ಕ ಸರ್ಪ ಸಂಸ್ಕಾರ ಸೇವೆಲಿನ ಲೆಕ್ಕದ ಪ್ರಕಾರ ಮಲ್ತೊಂದುಲ್ಲೇರು. ಅಂಚಾದು ಸೇವಾ ಚೀಟಿಗೆ ತೊನೆರಗಾದು ಭಕ್ತರು ಪುಲ್ಯಕಾಂಡೆನೆ ಸಾಲು ಉಂತುದಿತ್ತೇರು. ಪುರಾಣ ಪುಗಡ್ತಿದ ಪುತ್ತೂರು ಮಹಾಲಿಂಗೇಶ್ವರ ದೇವಲ್ಯಡು ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ಮಾರ್ಚ್
14 ಬೊಕ್ಕ 20 ನಡಪೆರ ಉಂಡು ಪುಗಾರ್ತಿದ ಸಿನಿಮಾ ಕಲಾವಿದರು ಪಾಲ್ಪಡೆಪುನ ಕಂಬಳಡು ಪದ್ಮಶ್ರೀ ಪ್ರಶಸ್ತಿ ಪಡೆತಿನ ಹರೆಕಳ ಹಾಜಬ್ಬ ಮಹಾಲಿಂಗ ನಾಯಕ ಮುಖ ಕಂಬಳ ಕ್ಷೇತ್ರದ ಹಿರಿಯರು ಕೇಶವ ಭಂಡಾರಿ ಮುಕ್ಲೇಗ್ಲ ಸಮ್ಮನ ಮಲ್ಪೆರ ಉಂಡು ಪುತ್ತೂರು ಕಂಬಳ ಸಮಿತಿದ ಗುರುಕಾರ್ ಚಂದ್ರಹಾಸ ಶೆಟ್ಟಿ ಪಂತೇರು ಪುರಾಣ ಪುಗಾರ್ತಿದ ಪುತ್ತೂರು ಮಹಾಲಿಂಗೇಶ್ವರ ದೇವಲ್ಲಿಡು ಮಾರ್ಚ್ 14 ಬೊಕ್ಕ 20 ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ನಡಪುಣುಂದು ಕಂಬಳ ಸಮಿತಿದ ಗುರುಕಾರ್ ಚಂದ್ರಹಾಸ ಶೆಟ್ಟಿ ಪಂತೇರು ಪುತ್ತೂರು ಸುದ್ದಿಕುಡುಡು ಪಾತಿರ್ದಾರ್ ಮಾಹಿತಿ ಕೊರಿಯರು ಉದ್ಯಮಿ ಕರಿದು ಪೋಯಿನ ಮುತ್ತಪ್ಪರೈ ದುಂಬಾಳ್ತೆಡು ಶುರುವಾಯಿನ ಪುತ್ತೂರು ಕಂಬಳ 29ನೇ ವರ್ಷಗೂ ಕಾರ್ದಿತ್ತದು ಕಂಬಳಡು 200 ಹೆಚ್ಚ ಎರುಕುಲು ಪಾಲ್ಪಡೆಪ ಸಿನಿಮಾ ನಟೇರಾಯಿನ ಶಿವರಾಜ್ ಕುಮಾರ್ ವಿಜಯ ರಾಘವೇಂದ್ರ ನಿರ್ದೇಶಕರು ರಾಜೇಂದ್ರ ಸಿಂಗ್ ಸೇರ್ನಂಚ ಸುಮಾರು ಸಿನಿಮಾ ಕಲಾವಿದರ್ನಕ್ಲು ಪಾಲ್ಪಡೆಪೆರು ಕಂಬಳ ಸಮಿತಿದ ಪರವಾದ ಸಾಧಕರಿಗೆ ಸಮ್ಮನದ ಲೇಸು ನಡಪೆರೈತದು ಪದ್ಮಶ್ರೀ ಪ್ರಶಸ್ತಿಗೆ ಸಂದನ ಹರೆಕಳ ಹಾಜಬ್ಬ ಬೊಕ್ಕ ಮಹಾಲಿಂಗ ನಾಯಕ ಅಂಚನೆ ಕಂಬಳ ಕ್ಷೇತ್ರದ ಹಿರಿಯರು ಕೇಶವ ಭಂಡಾರಿ ಮುಕ್ಲೆಗ್ಲ ಸಮ್ಮನ ಮಲ್ಪೆರೆ ಉಂಡು ಪಂಡೇರು 29ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಕಂಬಳ ಈ ವರ್ಷ ಮಹಾಲಿಂಗೇಶ್ವರ ದೇವರಮಾನ ಗದ್ದೆಯಲ್ಲಿ ಬೆಳಿಗ್ಗೆ 10:32ಕ್ಕೆ ಉದ್ಘಾಟನೆಗೊಳ್ಳಲಿದೆ. ಆ ಸಮಾರಂಭದ ಅಧ್ಯಕ್ಷರಾಗಿ ವಿದ್ಯಾರಶ್ಮಿ ಸಮೂಹ ಸಂಸ್ಥೆಗಳ ಸಂಚಾಲಕರಾದ ಹಿರಿಯರಾದ ಸಿದ್ದರಾಮಯ್ಯವರ ಅಧ್ಯಕ್ಷತೆಯಲ್ಲಿ ಈ ಕಾರ್ಯಕ್ರಮ ನಡೆಯಲಿದೆ. ಈ ಕಾರ್ಯಕ್ರಮದಲ್ಲಿ ಬೆಳಿಗ್ಗೆ ನಡೆಯುವಂಥ ಈ ಕಾರ್ಯಕ್ರಮದಲ್ಲಿ ನಮ್ಮ ಪುತ್ತೂರು ತಾಲೂಕಿನ ಎಲ್ಲ ದೇವಾಲಯಗಳ ಧರ್ಮದರ್ಶಿಗಳು ಮತ್ತು ಚರ್ಚಿನ ಫಾದರ್ಗಳು ಇವರ ಮುಖಾಂತರ ಸಭಾ ಕಾರ್ಯಕ್ರಮ ನಡೆಯಲಿದೆ. ಸಂಜೆ 6 ಗಂಟೆಗೆ ನಮ್ಮ ಕರ್ನಾಟಕ ಸರ್ಕಾರದ ಮಾಜಿ ಮುಖ್ಯಮಂತ್ರಿಗಳು ವಿರೋಧ ಪಕ್ಷದ ನಾಯಕರಾದ ಸನ್ಮಾನ್ಯ ಸಿದ್ದರಾಮಯ್ಯನವರ ಅಧ್ಯಕ್ಷತೆಯಲ್ಲಿ ಸಂಜೆ ಸಭಾ ಕಾರ್ಯಕ್ರಮ ನಡೆಯಲಿದೆ. ಪಾಪ್ಯುಲರ್ ಫ್ರಂಟ್ ಬ್ಲಡ್ ಡೋನರ್ಸ್ ಫಾರಂ ಮಂಚಿ ಬೊಕ್ಕ ಕೆಎಂಸಿ ಆಸ್ಪತ್ರೆ ಕುಡ್ಲದ ಸಿರಿಗಿಡು ನೂಜುಬೈಲ್ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆಡು ನೆತ್ತಿರ್ದಾನ ಶಿಬಿರ ನಡೆತಂಡು ಲೇಟ್ಸರು ಸಾಧಕರಿಗೆ ಸಮ್ಮಾನ ಅಂಚನೆ 75 ಯೂನಿಟ್ ನೆತ್ತಿರು ಸಂಗ್ರಹ ಮಲ್ತಿರು. ಪಾಪ್ಯುಲರ್ ಫ್ರಂಟ್ ಬ್ಲಡ್ ಡೋನರ್ಸ್ ಫಾರಂ ಮಂಚಿ ಬೊಕ್ಕ ಕೆಎಂಸಿ ಆಸ್ಪತ್ರೆ ಕುಡ್ಲದ ಸಿರಿಗಿಡು ಮಂಚಿದ ನೂಜುಬೈಲ್ ಅನುದಾನಿತ ಪ್ರಾಥಮಿಕ ಶಾಲೆಡು ನೆತ್ತಿರ್ದಾನ ಕಾರ್ಯಕ್ರಮ ಬೊಕ್ಕ ಸಾಧಕರಿಗೆ ಸಮ್ಮಾನದ ಲೀಸ್ ನಡೆತಂಡು ಮಂಚಿ ಗ್ರಾಮ ಪಂಚಾಯತ್ದ ಆಶಾ ಕಾರ್ಯಕರ್ತೆ ಪುಷ್ಪಲತಾ ಬೊಕ್ಕ ಕೊಳ್ನಾಡು ಗ್ರಾಮ ಪಂಚಾಯತ್ ಆಶಾ ಕಾರ್ಯಕರ್ತೆ ಗೀತಾ ಕೇಶವ ಮುಕ್ಲಿಗೆ ಸಮ್ಮಾನದ ಸಂದಾಯಿತ ಮಲ್ತೇರು. ಲೇಸಿನ ನೂಜುಬೈಲ್ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆದ ಸಂಚಾಲಕರು ನಾರಾಯಣ ಭಟ್ ನೂಜುಬೈಲ್ ಉದಿಪನ ಮಲ್ತೇರು. ಪಾಪ್ಯುಲರ್ ಫ್ರಂಟ್ ಬ್ಲಡ್ ಡೋನರ್ಸ್ ಫಾರಂ ಮಂಚಿದ ಗುರ್ಕಾರ್ ಜನಾಬ್ ಬಶೀರ್ ಎಂಕೆ ಗುರ್ಕಾರ್ ಮೆದ ಮನೆಟಿತ್ತಿರು. ಪಿಎಫ್ಐ ಕಲ್ಲಡ್ಕ ಡಿವಿಷನ್ ಗುರ್ಕಾರ್ ಜನಾಬ್ ಸಿದ್ದಿಕ್ ಕಲ್ಲಡ್ಕ ದಿಕ್ಷುಚಿ ಭಾಷಣ ಮಲ್ತೇರು. ನಿತ್ಯದರ್ ಸಾಲೆತ್ತೂರ್ದ ಧರ್ಮಗುರುಕುಲು ಹೆನ್ರಿ ಡಿಸೋಜ ಅಂಚಿನಿ ಸುಮಾರು ಗಣ್ಯರ್ ನಕ್ಲು ಪಾಲ್ ಪಡೆದಿತ್ತೀರು. ನೆತ್ತಿರ್ದಾನ ಶಿಬಿರುಡು ಸುಮಾರು 75 ಯೂನಿಟ್ ನೆತ್ತಿರು ಒಟ್ಟು ಮಲ್ತೇರು. ತಿರಂಗ ಟ್ರಸ್ಟ್ ರಿಜಿಸ್ಟರ್ ಕುಡ್ಲ ಮುಕ್ಲಿನ 5ನೇ ವರ್ಷದ ಮಲ್ಲ ನೆತ್ತಿರ್ದಾನ ಶಿಬಿರ ಕಸ್ತೂರ್ಬಾ ಮೆಡಿಕಲ್ ಕಾಲೇಜ್ ಬೊಕ್ಕ ಆಸ್ಪತ್ರೆ ಮುಕ್ಲಿನ ನಿರೆಳ್ಳಿ ಕುಡ್ಲದ ಪುರಭವನೋಡು ಇಂಚಿ ಪಾಠಣೆ ಆದಿತ್ತು. ಶಿಬಿರದ ಗುರುಕಾರ್ಮಿನ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ವಹಿಸಿದ್ದರು. ತಿರಂಗ ಟ್ರಸ್ಟ್ ಕುಡ್ಲ ನೆತ್ತ 5ನೇ ವರ್ಷದ ಮಲ್ಲ ನೆತ್ತಿರ್ದಾನ ಶಿಬಿರ ಕಸ್ತೂರ್ಬಾ ಮೆಡಿಕಲ್ ಕಾಲೇಜ್ ಬೊಕ್ಕ ಆಸ್ಪತ್ರೆ ಮಕ್ಕಳಿನ ಕೂಡ ಟಿಕೆಟ್ ಕುಡ್ಲದ ಪುರಭವನುಡು ಇಂಚಿಪ್ಪ ನಡೆತಂಡ. ಈ ಶಿಬಿರದ ಗುರುಕಾರ್ಮಿನ ಕುಡ್ಲದ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ವಹಿಸದಿತ್ತದು ಆಳ್ವ ಶಿಕ್ಷಣ ಪ್ರತಿಷ್ಠಾನ ಮೂಡಬಿದ್ರೆ ನೆತ್ತ ಗುರ್ಕಾರ್ಯರಾಯಿನ ಡಾ ಮೋಹನ್ ಆಳ್ವೇರು ಉದಿಪನ ಮಲ್ತೆರು. ಶಾರದಾ ವಿದ್ಯಾಸಂಸ್ಥೆ ಕುಡ್ಲ ನೆತ್ತ ಗುರ್ಕಾರ್ಯರಾಯಿನ ಪ್ರೊಫೆಸರ್ ಎಂಬಿ ಪುರಾಣಿಕೆರು ತಂಡದ ದೇಯ ಗೀತೆನು ಬಿಡುಗಡೆ ಮಲ್ತೆರು. ಈ ದೇಯ ಗೀತೆದ ಸಾಹಿತ್ಯನು ಕುಮಾರಿ ಕಾಂಚನ ಆಚಾರ್ಯ ಕೋಟೆಕಾರ್ ರಚನೆ ಮಲ್ತೆರು. ಅಂಚನೆ ಕುಮಾರಿ ಶ್ವೇತಾ ಹೆಬ್ಬಾರ್ ಸಂಗೀತ ಸಂಯೋಜನೆ ಸಹ ಗಾಯನನು ಸತ್ಯಜಿತ್ ಹೆಚ್ರಾವ್ ಮಲ್ತಿದರು. ಶ್ರೀಯುತ ಯಶವಂತ ಸಂಕೊಳಿಕೆ ಮೇರು ತಂಡ ಸಾಗದು ಬತ್ತಿನ ರೀತಿನು ವಿವರ ಮಲ್ತೆರು. ಈ ಪೊರ್ತುಡು ಸಮಾಜ ಸೇವೆ ಮಲ್ತಿನಂಚಿನ ಪದ್ಮಶ್ರೀ ಪುರಸ್ಕೃತರಾಯಿನಂಚಿನ ಸಂತ ಹರೆಕಳ ಹಾಜಬ್ಬ ಮೇರೆಗೂ ತಮ್ಮನ ಬಲ್ಮನ ಮಲ್ತೆರು. ಅಂಚನೆ ಸುಮಾರು ಸರ್ತಿ ನೆತ್ತಿರ್ದಾನ ಮಲ್ತದ ಮಾದರಿಯಾಯನಂಚಿನ ಹಿರಿಯರಾಯಿನ ಡಾ ಎಸ್ ಸುದೇಶ್ ಶಾಸ್ತ್ರಿ ಬೊಕ್ಕ ಸುಪ್ರೀತ್ ಬಿಕೆ ರಮೇಶ್ ಎಲ್ ಶೆಟ್ಟಿ ಮೊಕ್ಲಿಗೂ ತಮ್ಮನದ ಮಾನಾದಿಗೆ ನಡೆತಂಡ. ಈ ಕಾರ್ಯಕ್ರಮಟ್ಟು ಇಂಡಿಯನ್ ರೆಡ್ ಕ್ರಾಸ್ ಸೊಸೈಟಿದ ಸಭಾಪತಿ ಸಿಎ ಶಾಂತರಾಮ್ ಶೆಟ್ರು, ನಿವೃತ್ತ ಸೇನಾನಿ ಪ್ರವೀಣ್ ಶೆಟ್ಟಿ, ದಕ್ಷಿಣ ಕನ್ನಡ ಬಿಜೆಪಿ ಕೋಶಾಧಿಕಾರಿ ಶ್ರೀ ಜಿತೇಂದ್ರ ಕೊಟ್ಟಾರಿ, ಯಕ್ಷಧ್ರುವದ ಸ್ಥಾಪಕ ಅಧ್ಯಕ್ಷರು ಸತೀಶ್ ಪಟ್ಲ, ಕರ್ನಾಟಕ ಬ್ಯಾಂಕ್ ಲಿಮಿಟೆಡ್ ನೆತ್ತ ಜನರಲ್ ಮ್ಯಾನೇಜರ್ ಶ್ರೀ ಡಿಎಸ್ ರಾಜ್, ಲಯನ್ ಶ್ರೀ ಕಿಶೋರ್ ಡಿ ಶೆಟ್ಟಿ,
ಅಂಚನೆ ಪಾರ್ವತಿ ಮುದ್ರಾಜೆ ಪಾಲ್ಪಡೆದಿದ್ದರು. ಈ ಪೊತ್ತುಡು ತಂಡಗೂ ಸಾತ್ ಕೊರ್ನ ನಿಕಟಪೂರ್ವ ತಂಡೊಲೆಗ್ ತಮ್ಮನದ ಮಾನಾದಿಗೆಲ್ಲ ನಡೆತಂಡ ಕಾರ್ಯಕ್ರಮಟ್ಟು ಧರ್ಮದ ವೈದ್ಯಕೀಯ ಶಿಬಿರಲ ಆಯೋಜನೆ ಮಲ್ತದಿತ್ತಂಡ ಅಂಚನೆ ಸುಮಾರು ಸಂಖ್ಯೆಡ್ ಫಲಾನುಭವಿಲು ನೆತ್ತ ಪ್ರಯೋಜನ ಪಡೆದಿತ್ತದು ಸುಮಾರು ಮಂದಿ ನೆತ್ತೆರದಾನ ಶಿಬಿರಡು ಪಾಲ್ಪಡೆಯರು. ರಾಕೇಶ್ ಶೆಟ್ಟಿ ಸಭೆ ಸುಧಾರ್ತಿರು, ಜಿತೇಂದ್ರ ಕೊಟ್ಟಾರಿ ಎದುಕೊಂದು, ಶ್ವೇತಾ ಹೆಬ್ಬಾರ್ ಪ್ರಾರ್ಥನೆ ಮಲ್ತಿರು. ದೇಶ ಕಾಪುನ ಕೆಲಸ ಸರ್ಕಾರದ ಮಾತ್ರ ಪ್ರತಿ ಊರಿನಲ ಜವಾಬ್ದಾರಿ ನಮ್ಮ ದೇಶದ ರಕ್ಷಣೆ ಮಾತೆರ್ನಲ ಪುಗೆಳ್ಳುಂಡು ವಿಧಾನ ಪರಿಷತ್ ಸದಸ್ಯರು ಮಂಜುನಾಥ ಭಂಡಾರಿ ಪಂತಿರು ಬಂಟ್ವಾಳ ಅಮ್ಮುಂಜಿದ ವೀರಯೋಧ ಯಾದವ ಫ್ರೆಂಡ್ಸ್ ಬೊಕ್ಕ ಮಹಿಳಾ ಘಟಕದ್ದು ನಡತಿನ ವಿಂಶತಿ ಸಂಭ್ರಮಡು ಆರ್ಪಾತಿರಿ. ಬಂಟ್ವಾಳ ಅಮ್ಮುಂಜದ ವೀರಯೋಧ ಯಾದವ ಫ್ರೆಂಡ್ಸ್ ಬೊಕ್ಕ ವೀರಯೋಧ ಯಾದವ ಫ್ರೆಂಡ್ಸ್ ಮಹಿಳಾ ಘಟಕದ ವತಿರ್ದು ವಿಂಶತಿ ಸಂಭ್ರಮ ಲೇಸ್ ನಡತಂಡು. ಲೇಸಿಡು ದುಂಬತ್ತ ವೀರ ಸ್ವರ್ಗ ಸಂದಿನ ವೀರ ಯೋಧರಿಗೆ ನುಡಿನಮನ ಬೊಕ್ಕ ದೀಪ ಅರ್ಲಾವನ ಮೂಲಕ ಗೌರವ ಸಂದಾಯಿತ ಮಲ್ತೀರು. ಸಭಾಲೀಸಿನ ಬಿನ್ನಿರು ಗಣ್ಯರ ನೋಟುಗೂ ದೀಪ ಪೊತ್ತಾದ ಊದಿ ಪರಮಲ್ತೇರು. ವಿಧಾನ ಪರಿಷತ್ ಸದಸ್ಯರು ಮಂಜುನಾಥ ಭಂಡಾರಿ ಪಾತಿರ್ದು ವೀರಯೋಧರ್ನ ಕುಟುಂಬಗೂ ಮಾತೆರ್ನಲ ಸಹಕಾರ ಅಗತ್ಯ, ದೇಶ ಕಾಪುನ ಕೆಲಸ ಸರ್ಕಾರದ ಮಾತ್ರತ್ತು ಪ್ರತಿಯೊರಿನಲ ಜವಾಬ್ದಾರಿ ಅಂಚದು ನಮ್ಮ ದೇಶದ ರಕ್ಷಣೆ ನಮ್ಮ ಮಾತೆರ್ನಲ ಪುಗೆಳ್ಳುಂಡು ಪಂಡೇರು. ಆದ್ರೆ ನೀವು ಇನ್ನಿತರ ದೇಶಗಳಲ್ಲಿ ನೋಡಿದಾಗ ಬಹುಶಃ ಅದು ಸ್ವಿಟ್ಜರ್ಲ್ಯಾಂಡ್ ಅಲ್ಲಿ ಇರ್ಬೋದು, ಇಸ್ರೇಲ್ ಅಲ್ಲಿ ಇರ್ಬೋದು, ಯಾವುದೇ ಯುರೋಪಿಯನ್ ಕಂಟ್ರಿಗೆ ಹೋದಾಗ ಅಲ್ಲಿ ಮಿಲಿಟರಿ ಅನ್ನೋದು ಕಡ್ಡಾಯ. ಅದರಲ್ಲೂ ಇಸ್ರೇಲ್ ಅಲ್ಲಿ ನೀವು 2 ವರ್ಷಗಳ ಕಾಲ ಯಾರಿಗೆ 18 ವರ್ಷ ದಾಟಿರುತ್ತೆ ಅವ್ರು 18ರಿಂದ 20 ವರ್ಷ ತನಕ ಕಡ್ಡಾಯವಾಗಿ ಅವರು ಮಿಲಿಟರಿಗೆ ಹೋಗಲೇಬೇಕು. ಅದೇ ರೀತಿ ಸ್ವಿಟ್ಜರ್ಲ್ಯಾಂಡಿಗೆ ಹೋದ್ರು ಅಷ್ಟೇ, ಅಲ್ಲಿ ಮಿಲಿಟರಿ ಅನ್ನೋದು ಕಡ್ಡಾಯ. ಹಲವಾರು ದೇಶಗಳಲ್ಲಿ ಒಂದು ಮಿಲಿಟರಿಯನ್ನ ಕಡ್ಡಾಯವಾಗಿ ಮಾಡಿದ್ದಾರೆ. ಆದ್ರೆ ನಮ್ಮ ಭಾರತ ದೇಶದಲ್ಲಿ ಜನಸಂಖ್ಯೆ ಜಾಸ್ತಿ ಇರುವುದರಿಂದ ಇದು ಆಪ್ಷನಲ್, ನಮಗೆ ಹೋಗ್ಬೋದು ಹೋಗದೆ ಇರಬಹುದು. ಆದ್ರೆ ನಾವು ಸೇರದೇ ಇದ್ರೆ ನಾಳೆ ಯಾರಪ್ಪ ಈ ದೇಶವನ್ನು ಕಾಪಾಡಬಹುದು ಅಂತ ಹೇಳ್ಬಿಟ್ಟು, ಹಾಗಾಗಿ ಇಂಥ ಒಂದು ಕಾರ್ಯಕ್ರಮವನ್ನ ಅದೇ ರೀತಿ ಈ ದೇಶಕ್ಕೆ ಪ್ರಾಣಾರ್ಪಣೆ ಮಾಡಿದವರನ್ನ ನೆನೆಸ್ಕೊಂಡು ಅವರ ಕುಟುಂಬದವರೊಂದಿಗೆ ನಾವಿದ್ದೇವೆ, ನಾವು ನಿಮಗೆ ಸಂಪೂರ್ಣ ಸಹಕಾರವನ್ನು ಕೊಡುತ್ತೇವೆ ಅನ್ನೋದು ನಮ್ಮೆಲ್ಲರ ಕರ್ತವ್ಯ. ಶಾಸಕರು ರಾಜೇಶ್ ನಾಯ್ಕ್ ಪಾತಿರ್ದು ವೀರಯೋಧ ಯಾದವ್ ಫ್ರೆಂಡ್ಸ್ ಜವನರಿಗೆ ಸ್ಫೂರ್ತಿ ಬರ್ಪುನಂಚ ಕೆಲಸ ಮಲ್ತೊಂದುಂಡು ಇಂಚಿನ ಕಾರ್ಯಕ್ರಮ ನನಲ ನಡಪಾಡು ಪಂಡದ ಎಡ್ಡೆಪು ಬಯಕಿರು. 20 ವರ್ಷಗಳ ಹಿಂದೆ ಯೋಧರ ಬಗ್ಗೆ ಮತ್ತು ಈ ವ್ಯವಸ್ಥೆಯ ಬಗ್ಗೆ ನಮ್ಮ ಜಿಲ್ಲೆಗೆ ಅಷ್ಟೊಂದು ಗೊತ್ತಿದ್ರೂ ಅಷ್ಟೊಂದು ಹಚ್ಚಿಕೊಳ್ಳದ ವ್ಯವಸ್ಥೆ. ಅಂತ ಸಂದರ್ಭದಲ್ಲಿ ಕೂಡ ಈ ಒಂದು ವೀರಯೋಧ ಯಾದವ್ ಫ್ರೆಂಡ್ಸ್ ಕ್ಲಬ್ ಈ ಒಂದು ಯೋಧರಿಗೆ ಒಂದು ನೆನಪಿಗಾಗಿ, ಈ ಭಾಗದ ಯೋಧ ಯಾದವ್ ಪೂಜಾರಿಯವರ ಒಂದು ನೆನಪಿಗಾಗಿ ಈ ಒಂದು ಸಂಸ್ಥೆಯನ್ನ ಕಟ್ಟಿಕೊಂಡು ನಿರಂತರವಾಗಿ ಯೋಧರನ್ನ ಮತ್ತು ಸೇನೆಗೆ ಸೇರುವ ಹುಡುಗರನ್ನ ಪ್ರೋತ್ಸಾಹಿಸುವಂತ ಕೆಲಸವನ್ನ ಈ ಒಂದು ಫ್ರೆಂಡ್ಸ್ ಕ್ಲಬ್ ಮಾಡ್ತಾ ಇದೆ ಅಂತ ಹೇಳಲಿಕ್ಕೆ ನಾನು ಇಚ್ಛೆ ಪಡ್ತಾ ಇದ್ದೇನೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಸೇನೆದ ಮಹತ್ವ ಬೊಕ ಅವಿನ ಗೌರವದ ಬಗ್ಗೆ ಪೊಲಬ್ ಮಲ್ತಿರು. ಈ ಪ್ರೀತಿ ಮತ್ತು ಅಭಿಮಾನ ಈ ದೇಶದಲ್ಲಿ ನಮ್ಮ ಭಾರತೀಯ ಸೇನೆ ಹಾಗೂ ಭಾರತೀಯ ರಕ್ಷಣಾ ಪಡೆಗಳಲ್ಲಿ ಕೆಲಸ ಮಾಡುತ್ತಿರುವಂತಹ ಎಲ್ಲ ಸೈನಿಕರಿಗೆ ತೋರಿಸಿರುವಂತ ಪ್ರೀತಿ ಮತ್ತು ಅಭಿಮಾನ ಅಂತ ನಾನಂತೂ ಭಾವಿಸ್ತಾ ಇದ್ದೇನೆ. ಹಾಗಾಗಿ ಎಲ್ರಿಗೂ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಒಂದು ವಿಶೇಷವಾದ ಅರ್ಥಪೂರ್ಣವಾದ ಕಾರ್ಯಕ್ರಮವನ್ನ ಇಲ್ಲಿ ತಾವೆಲ್ಲ ಸೇರಿ ಆಯೋಜಿಸಿದ್ದೀರಿ. ಈ ರೀತಿಯ ಸಂಘಟನೆಗಳು ದೇಶದ ಎಲ್ಲ ಗ್ರಾಮಗಳಲ್ಲಿದ್ದರೆ ಯಾವುದೇ ಗ್ರಾಮಕ್ಕೂ ತೊಂದರೆ ಇರಲಿಕ್ಕಿಲ್ಲ. ಯಾಕೆಂದ್ರೆ ಈ ರೀತಿಯ ಸಂಘಟನೆಗಳು ನಮಗೆ ಅವಶ್ಯಕ ಮತ್ತು ಅನಿವಾರ್ಯ. ಈ ಸಂದರ್ಭಡು ಸೇನೆಡು ಸೇವೆ ಸಂದಾಯನ ವೀರ ಯೋಧರಿಗೆ ಸಮ್ಮಾನ ಮಲ್ತಿರು.
ವೀರಯೋಧ ಯಾದವ ಫ್ರೆಂಡ್ಸ್ ಬೊಕ ವೀರಯೋಧ ಯಾದವ ಫ್ರೆಂಡ್ಸ್ ಮಹಿಳಾ ಘಟಕ ಅಮ್ಮುಂಜದ ಗುರುಕಾರ್ಲು ಪದಾಧಿಕಾರಿಲು ಸರ್ವ ಸದಸ್ಯರು ಪಾಲ್ಪಡೆದಿದ್ದೇರು. ತುಳುನಾಡು ಭೂತಾರಾಧನೆ ನಡೆಯುತ್ತೆ ಓಲು ತುಂಡಲ ಅವಲು ಕೋಲ ನೇಮ ಬಂಡಿ ಉಚ್ಚಯದ ಮಿನದನ ತುಳು ಜನಕ್ಲಿನ ಧರ್ಮದ ತಿಂಗಳು ಸೋಣ ಬನ್ನಗ ದೈವಲಿನ ಆರಾಧನೆ ಶುರುವಾಕೊಂಡು ಕುಡ್ಲ ವಾಮಂಜೂರು ಮಂಗಳ ಜ್ಯೋತಿ ದಲ್ಪ ಸ್ವಾಮಿ ಕೊರಗಜ್ಜ ಸೇವಾ ಟ್ರಸ್ಟ್ದ ವತಿರ್ದು ಕೊರಗಜ್ಜನ ಕೋಲ ಭಾರಿ ಗೌಜಿಡ್ ನಡತವೆ. ತುಳುನಾಡ ಭೂತಾರಾಧನೆ ನಡೆಯುತ್ತೆ ಓಲು ತುಂಡಲ ಅವಲು ಕೋಲ ನೇಮ ಬಂಡಿ ಉಚ್ಚಯದ ಸಂಭ್ರಮ ಕುಡ್ಲ ವಾಮಂಜೂರ್ದ ಮಂಗಳ ಜ್ಯೋತಿ ದಲ್ಪದ ಶ್ರೀ ಸ್ವಾಮಿ ಕೊರಗಜ್ಜ ಸೇವಾ ಟ್ರಸ್ಟ್ದ ವತಿರ್ದು ಸ್ವಾಮಿ ಕೊರಗಜ್ಜ ದೈವದ ವರ್ಷದ ಕೋಲ ಸೇವೆ ಭಾರಿ ಗೌಜಿಡ್ ನಡತಲು ಕಾಂಡೆ ಶುದ್ಧ ಹೋಮ ಭಕ್ತರಿಗೆ ಅನ್ನ ಸಂತರ್ಪಣೆ ನಡತಿ ಬೊಕ ಕೊರಗಜ್ಜನ ಕೋಲ ನಡತಲು ಕೊರಗಜ್ಜ ಸೇವಾ ಟ್ರಸ್ಟ್ದ ಗುರ್ಕಾರ್ಯರು ಪದಾಧಿಕಾರಿಲು ಸದಸ್ಯರು ಬೊಕ ಊರ ಪರವೂರ ಭಕ್ತರು ಪಾಲ್ದೆ ತಂದು ಅಜ್ಜನ ಇಂಬು ನಟ್ಟೊಂಡೇರು. ಇತ್ತೆಕೂಡರ ಮುಖ್ಯಾಂಶಗಳು. ಪುರಾಲ್ದ ಚೆಂಡು ಉಚ್ಚೇಗು ದಿನ ನಿಘಂಟು ಏಪ್ರಿಲ್ 7 ಕೊಡಿ ಚೆಂಡು 1 ತಿಂಗಳದ ಮಹಾ ಉಚ್ಚೇಗು ಸಂಪ್ರದಾಯದ ಪ್ರಕಾರ ದಿನ ಘೋಷಣೆ. ಸರ್ಕಾರದ ವಸ್ತ್ರ ಸಂಹಿತೆಯನ್ನು ಪ್ರಶ್ನೆ ಮಲ್ಪಲಿಕ್ಕೆ ಜಿ ಹಿಜಾಬ್ ಓದಂಟಿಗೆ ಹೈಕೋರ್ಟ್ದ ತೀರ್ಪು, ಶಾಲಾ ಕಾಲೇಜಿಗೆ ರಜೆ. ದೇಶ ಕಾಪುನ ಕೆಲಸ ಸರ್ಕಾರದ ಮಾತ್ರ, ದೇಶದ ರಕ್ಷಣೆ ಪ್ರತಿಯೊರೆನಲ ಪುಗೆಳ್ಳುಂಡು ಮಂಜುನಾಥ ಭಂಡಾರಿ. ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಲೆಡು ಆಶ್ಲೇಷ ನಕ್ಷತ್ರದ ವಿಶೇಷ ಸೇವೆ, ದೇವಲೆಡು ಭಕ್ತಿರ್ನ ದಂಡು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನಲಾತು ಸುದ್ದಿ ಬಕ್ಕ ಮನರಂಜನೆಗಾದ ತೂವೊಂದಿಪ್ಲೆ ನಮ್ಮ ಕುಡ್ಲ 24/7 ಸೊನ್ಮೇಲು.